guys, solmel materegla. Welcome back to my new vlog. Enjoyler materla. ಯಾನಂತೂ ini ಮಸ್ತ್ ಖುಷಿಟುಲೆ ಕಾರಣದಾದ ಪಂಡ ಎಂಕ್ಲ ಕಿನ್ನಿ ಸ್ಟೇಯಿನ ಬರ್ತ್ಡೇ ಇನಿ ಮುಲ್ಪ ತೂಲೆ ಎಂಕ್ಲ ಬರ್ತ್ಡೇ ಬಾಯ್ ಜೆತು ಒಂದು ಪುಡಿರೋದುಲ್ಲೆ ಸ್ಟೇಯು ಆಯಾಗಿತ್ತೆ ದಾದ ಗಿಫ್ಟ್ ಕೊರ್ಪಿರು ಅವು ಮಾತ್ರ ಆಗಿತ್ತೆ ಬೋಡ ಬೆದ್ದಾಲ ಬುರ್ಚಿ ಅಂಚ ಕೇಕ್ ಕಟ್ಟಿಂಗ್ ಬೊಕ್ಕ ದಾದ ಗಿಫ್ಟ್ ಕೊರ್ಪರ್ ಇರ್ಕ್ಲೇನಿ ಅವೇ ಮುರಾಣಿ ಸುರು ಮಲ್ತದೆ ಈ ಸರ್ತಿ ಎಂಕ್ಲೆ ಗಿಫ್ಟ್ ಕೊರ್ಪರ ತಮ್ಮ ಅಚ್ಚು ಗಿಫ್ಟ್ ಕೊರೋಡು ಬೊಕ್ಕ ಈರು ಗಿಫ್ಟ್ ಕೊರೋಡು ಪಪ್ಪ ಗಿಫ್ಟ್ ಕೊರೋಡು ಅಂಚ ಪೂರ ಮಸ್ತ್ ಆಸೆದಿದೆ ತುಗ ನಮ್ಮ ದಾದಾಲ ಒಂದು ಕೊರಕ ಅಂದೋಲ್ಲ ಏನಿ ಅಂಚ ನಮ್ಮ ಆಲ್ರೆಡಿ ಕೋಡೆನೆ ಬತ್ತದ ರೆಡಿ ಮಲ್ತಿರ್ದ ಅಂಡ ಆಯಾಗೆ ತೋಜಾದಜಿ ಬೊಕ್ಕ ಬಯ್ಯ ಕೇಕ್ ಕಟ್ ಮಾಡ್ತಾರೋಡತ ಅಪ್ಪ ಕೊರ್ಕ ಅಂದು ಸೊ ಇನಿಕ್ ಸ್ಟೇಯುಗು ಎತ್ತು ವರ್ಷ ಸ್ಟೇಯು आज वर्षंड 6 years ಬೊಕ್ಕ ಮಲ್ಲ ಏನೇನ ಜವನಿ ಅಚ್ಚುಗು ಮುರಣಿ ಬರ್ತಾರೆ ಅಡತ ಅಚ್ಚುಗು ಒರ್ಮ ವರ್ಷ ಕರೀತಿದ್ದೆ 10ನೇ ವರ್ಷ ರನ್ನಿಂಗ್ ಅಂಚ ಮಸ್ತ್ ಖುಷಿ ಟುಲೆರಿನಿ ಇನಿ ಕಾಂಡೆ ಇಂಕ್ಲ ಬೇಗ ಲಕ್ಕದು ಪೂರ ಬೇಲೆ ಮಲ್ತದು ಬೇಗ ದೇವಸ್ಥಾನ ಪೋದ್ ಬರೋಡು ಎನ್ನುದಿತ್ತ ಅಂಡ್ ಇಂಕ್ಲ ಐಡಿಯಾ ಪೂರ ಫೈಲ್ಯಾಂಡ್ ದಾಯಿ ಬಂಡ ಇನಿ ಸಂಡೆ ಶ್ರೀನ ಬರ್ತಾರೆ ಸಂಡೆ ಬೈದಿನ ಅಂಚ ಅದು ಸಂಡೆ ಒಂಜಿ ಎಂಕ್ಲೆಗ್ ಮಸ್ತ್ ಖುಷಿ ದಾಯಿ ಬಂಡ ಕಾಂಡೆ ಬೇಗ ಲಕ್ಕುಜಿ ಎಂಕ್ಲ ಆರಾಮ್ಸೆ ಲಕ್ಕುವ ಎಂಕ್ಲೆ ಏತ್ ನಿದೇರೋಡು ಒಂದು ಆಸೆ ಪುನಃ ಹಾತು ಜೊತೆ ಆರಾಮ್ಸೆ ಲಕ್ಕದು ಬೊಕ್ಕ ತಿಂಡಿ ಚಾ ಪುರ ಮಲ್ತೋಲ್ಲ ಎಂಗ್ಲ ಅಂಚ ಸೊ ಇನಿ ಚಾಗದಾದ ಮಲ್ತೆ ಪಂಡ ಶ್ರೇಯುಗು ಇಷ್ಟ ಏನಂಚಿನ ತುಪ್ಪ ದೋಸೆ ಮಲ್ತಿದ್ದೆ ತುಪ್ಪ ದೋಸೆ ಮಲ್ತದು ತಿಂದದು ಗಮ್ಮತಾಂಡಿತ್ತೆ ಬಂಜರ ಆತಂತುಲೆ ಇದೆ ಕುಡಿಯೋರ್ನು ತು ನನಗೆ ಗೊತ್ತಾದ ಪುನಕ್ಲೆಗೆ ಹೊರತ ಪೇಲೆ ಪುರಾಂಡ್ ನನ್ನ ದೇವಸ್ಥಾನ ಪಿದರೋಡು ಮತ್ತೆ ಪೂರ ರೆಡಿ ಆತ ನನ್ನ ಶೋ ಕೂತಾರೆ ಬರ್ಚಿದ್ದು ಕಟ್ಟದು ಒಂಜಿ ಡ್ರೆಸ್ ಚೇಂಜ್ ಮಾಡ್ತದ ಪಿದೋಡ್ನು ಬೊಕ ಶ್ರೇಯುಗ್ಲ ಒಂಜಿ ಅಜ್ಜಿ ಇರ್ಲ ಶ್ರೇಯುಗ್ ಅಜ್ಜಿ ಇರ್ಲ ದೊಡ್ಡಲ್ಲ ಒಂದು ಗಿಫ್ಟ್ ಕೊಡ್ತೀರ ಶ್ರೇಯು ಮಾಡವತ್ತ ಅಜ್ಜಿ ಇರ್ಲ ದೊಡ್ಡಲ್ಲ ಇದೆ ಗಿಫ್ಟ್ ಕೊಡ್ತೀರತ ಹಾ ಸ್ಪೆಷಲ್ ಗಿಫ್ಟ್ ಶ್ರೇಯುಗು ಅಚ್ಚುಗ್ಲ ಬೊಕ ಇರಿಗ್ಲ 2 ಜನ ಕೊಡ್ತೀರ ಅವ ಕೊರಡ ಅವರೇ ಬೇಜಾರ ಹಾಕೊಂಡು ಸೊ ಒಂಚ 2 ಜನಕ್ಲ ಗಿಫ್ಟ್ ಕೊಡ್ತೀರ ಅಕ್ಲಕ್ಕೆ ಏನು ತೋಜಾದಜಿ ಮುರಾನ್ ದುಃಖ ಇನ್ನು ಸರ್ಪ್ರೈಸ್ ಅದ ತೀರ್ದೆ ಇಂಚನೆ ಅಂಚ ಇನಿ ಏನಿದೆ ವಿಲ್ ಮಲ್ಪುಕ ಮಂಡದ ಸೊ ಮತ್ತೆ ಅಕ್ಲ ಕೊರ್ನ ಗಿಫ್ಟ್ ಓಪನ್ ಮಲ್ತೂದು ಅವೇನ್ ಬೊಕ್ಕ ತಾದ ಬಂಡದು ಆಮೇಲೆ ಗೊತ್ತಾದ ಪುನಕ್ಲೆಗೆ ಆಲ್ರೆಡಿ ಜಾಸ್ತಿ ಜೋಕ್ಲಿ ದಾದ ಗಿಫ್ಟ್ ಕೊರ್ಪನ್ ಮಾಡ ಡ್ರೆಸ್ ಜಾಸ್ತಿ ಆದ ಗಿಫ್ಟ್ ಕೊರಡಾತೆ ಬೊಕ್ಕ ಆ ಜೋಕ್ಲಿ ಬೈ ದಾದ ಗಿಫ್ಟ್ ಕೊರ್ಪುಣ ಒಂಜೋಕ್ಲಿಗೆ ಅನ್ಸುತ್ತೆ ದರೆಕ್ ಬೋರ್ಡ್ ಕ್ಲಿಪ್ ಕುಡ್ದು ಬರ್ತನ ಹೇರ್ ಬ್ಯಾಂಡ್ ಬರ್ತನೋ ಕಾಜಿ ಕೆಕ್ಕೆಲೆಗೆ ಶೋಕ್ತ ಚೈನ್ ಕೆಲವು ಈ ಪರ್ಲದ ಮಾಲೆ ಬರ ಬರ್ಪುಣತ ಅವು ಎಂಜಿನ ಬೋಲ ಕೊರಳಿ ನೆಕ್ಲಿಸ್ ಎಲ್ಲೆಲ್ಲ ನೆಕ್ಲಿಸ್ ಬರ ಬರ್ಪುಣತ ಶೋಕ್ದ ಅಂಡ್ ಆನ್ ಜೋಕ್ಲಿಕ್ಕೆ ಅವೇ ಪ್ಯಾಂಟ್ ಅವೇ ಅಂಗಿ ಅವೇ 3/4 ಅವೇ ಟೀ ಶರ್ಟ್ ಆತಿ ಅವನ್ ಬರ್ದು ಬೆದಾಲ ಕೊರ್ಪುಲಕ್ಕೆ ಇಜ್ಜಿ ಸೊ ಅಂಚ ಎನ್ನ ಪಪ್ಪಲ ಅಮ್ಮಲ ಈ ಸತಿ ಅಚ್ಚುಗ್ಲ ಶ್ರೀಗ್ಲ ಡ್ರೆಸ್ ಗಿಫ್ಟ್ ಮಲ್ದಿರು ಅಂಚ ಅವೇನೇ ಇನಿ ಬರ್ತಡೆಗೆ ಪಾಡ್ನೋ ಬಣ್ಣದ ಎಂಕ್ ಡಿಸೈಡ್ ಮಲ್ದ ಬೊಕ್ಕ ಎಂಕ್ಲ ಎಕ್ಸ್ಟ್ರಾ ಡ್ರೆಸ್ ಪೂರ ಪರ್ಚೇಸ್ ಮಾಡ್ತಾರ ಪೋಯ್ಜಿ ಬಣ್ಣ ಮುರಾಣಿ ಪಪ್ಪ ಬಂಡೇರು ಈ ಸತಿ ಬರ್ತಡೆಗೆ ಎನ್ನಲ ಅಮ್ಮನೆಲ್ಲ ಲೆಕ್ಕೊಡು ಡ್ರೆಸ್ ಕೊರ್ಪ ಎಂಕ್ಲ ಅಂತ ಮುರಾಂದ್ ಬುಕ್ಕ ಇಂದ ಎತ್ತದಿ ಓಡ್ ಬಂಡ ಎಂಕ್ ಕೆಕ್ಕಲಿ ಬಿಟ್ಟ ಬೈದೇನೆ ಎಂಕ್ ನೈ ಬಂಡಂದು ದಾದ ಅದಕ್ಕೇನೋ ಹೋಯ್ತಿರು ಜೋಕ್ಲು ಅಂಡ ಸೀಕ್ರೆಟ್ ಆದ ಗೊತ್ತಿರುತ್ತೇನೆ ಇದು ನಮ್ಮ ರಾದರ್ದು ಪರ್ಚೇಸ್ ಮಲ್ತೇನ ಪಪ್ಪ ಗಿಫ್ಟ್ ಪರ್ಚೇಸ್ ಮಲ್ಪರ ಅಂದ ಬರ್ಪುನಾಣಿ ಹಿಂಗೆ ಫೋನ್ ಮಲ್ತಿತ್ತೀರು ಈ ಒಂಜಿಗರಿಗೆ ಬಲ ಅಂದ ಬಂಡ ಆರೆಗೆ ಜೋಕ್ಲ ಡ್ರೆಸ್ ತಬುರ ಗೊತ್ತವ ಅಂದ ಅಂಚ ಅದು ಬಲ ಬಂದಿತ್ತೀರು ಅಂಚ ನಾನು ಓದಿದ್ದೆ ಓದ್ ಬುಕ್ಕ ಯಾನ್ ಕಮ್ಮಿದ ಡ್ರೆಸ್ ಒಂದು 500 ರೂಪಾಯಿ ತಗೊಳ್ಳದ ಯಾವ ಒಂದು ಪಪ್ಪಡ ಬಂದಿದ್ದೆ ಆರೆ ಎಂಚ ಬಂಡ ಅಪರೂಪ ಕೊರ್ಪುಣದ ಬರ್ತಡೇ ಕೊರ್ನಾಗ ಕೋಟ್ ಬತ್ತನ ಅಂಚಿನ ಅದೆಲ್ಲ ಕೊರ್ಕ ಪಂಡ ಶೋಕ್ ತೋಜನ್ ಜೋಕ್ಲೆ ಪಡೆದು ಪಂಡ ಫಂಕ್ಷನ್ ಆಗ್ಲ ಪಾಡ್ರ ಹಾಪುಣತ ಅಂಚ ಬಂದಿತ್ತೀರು ಫೈನಲಿ ಒಂದು ಶೋಕ್ ಉಂಡು ಪಂಡದು ಯಾಲ ಪಂಡೆ ಪಪ್ಪಾಗ ಮಸ್ತ್ ಇಷ್ಟ ಅಣ್ಣ ಅಂಚ ಇನ್ನನ್ನು ಕೊಡ್ತೀರು ಇದೆ ಫಸ್ಟ್ ಕೊರ್ಕ ಜೋಕ್ಲೆಗ ಫಸ್ಟಿಗೆ ಅಚ್ಚು ಕೊರ್ಕ ಅವ ಅಚ್ಚು ದೊಡ್ಡಲ್ಲ ಅಜ್ಜಿಯನ್ನ ಕೊರ್ನ ಗಿಫ್ಟ್ ತುಲ ಸೂಪರ್ ಉಂಡ ಇವಾಗ ಸೂಪರ್ ಉಂಡ ಹೆಂಚರ್ ಮಗ ತುಲೆ ಒಂದು ಪ್ಯಾಂಟ್ ಒಂದು ಕೋಟು ಒಂದು ಅಂಗಿ ಅವೇ ಒಳ್ಳೆ ಪಾಡ್ರು ఒక పాటనగ తుక్కత కూర్చి ఇతన పిదడ్న పడక అవా ఒక అమ్మ పప్ప దాద గిఫ్ట్ కొరపై పడదు ఒక్క తోలే అవా ఒక కొంచెం కొనತ್ತದೆ నా కొరడు కావా ಇದಂತೂ ಆಯ್ಕೆ ಸಮಾಧಾನ ಅವಡತ್ತ ಪಂಡ ಇತ್ತು ಒಂಜಿ ಪುರಾಣಿ ಅಚ್ಚುರ ಬರ್ತಾರೆ ಅಂಚೆ ಮಲ್ತಾರೆ ಎನ್ನ ಬರ್ತಾರೆ ಮಲ್ಪುಜಾರ ಅಂದ ಸೊ ಇನಿ ಇಂಕ್ಲೊಂದು ಸಿಂಪಲ್ ಅದು ಬರ್ತಾರೆ ಸೆಲೆಬ್ರೇಟ್ ಮಲ್ಪುನ ಪಂಡದ ಐಡಿಯಾ ಪಾಡ್ದ ನಯ ಪಂಡ ಎಲ್ಲ ನೆಕ್ಸ್ಟ್ ವೀಕ್ ನೆಕ್ಸ್ಟ್ ಸಂಡೇ ಎನ್ನ ಬರ್ತಾರೆ ಸೊ ಅಂಚ ಎನ್ನ ಬರ್ತಾರೆ ಒಂಚೂರು ಸ್ಪೆಷಲ್ ಆದ ಈ ಸತಿ ಪಂಡ ಈ ಸತಿ ಸ್ಪೆಷಲ್ ಬರ್ತಾರೆ ನೆನ್ನ ಅದು ದಾನದ ಬಂದೆಲ್ಲ ಅಂಜೆ ಪನ್ಪೆಯಾನ ಅಂಚ ಅದು ಇದತ್ತು ಒಂಚೂರು ಸ್ಪೆಷಲ್ ಸೆಲೆಬ್ರೇಟ್ ಮಲ್ಪಗಂಗಿಲ್ಲ ಪಂಡ ಜನಪುರಲ್ ಎತ್ತದ ಇಲ್ಲಡೆ ಬಿನ್ನೇರ್ಲ್ ಎತ್ತದ ಅಂಚದಲ್ಲ ಗಮ್ಮತ್ ಮಲ್ಪನದ್ದು ತಲೆ ನಮ್ಮ ಬರ್ತ್ಡೇ ಬಾಯ್ ಇಟ್ಟೆ
ಶೇಲೆಡು ಮುಲ್ಕುದು ಹೋತಿ ಮತ್ತೆ ಒಂಜಿ ಯಾರು ಗಿಫ್ಟ್ ಕೊಡ್ತಾರೆ ಅದು ಗಿಫ್ಟ್ ಕೊಡ್ತಾರೆ ಆಯ್ತಾ ನನ್ನ ಮಲ್ಲೆ ತರ್ಷೆಯೋ ನಾನು ಒಪ್ಪದ್ರ ಕಮ್ಮಿ ಮಾಡ್ಕೊಡು ಅಂತೆ ಅವ ನನ್ನ ಗುಡ್ ಬಾಯ್ ಅವಡಿರು ಅವ ಓಕೆ ನನ್ನತ್ತೆ ಮಸ್ತ್ ಜನ ಮೆಸೇಜ್ ಮಲ್ತಂದುಲ್ಲೇರು ಕಾಂಡಿರೋದು ಬುಕ್ಕ ಶ್ರೇಯು ವಿಶ್ ಮಲ್ತಂದುಲ್ಲೇರು ಆಗ್ಲೇ ಸೊ ಅವಾಗ ಆಗ್ಲೇ ಪೂರೈತೆ ರಿಪ್ಲೈ ಕೊರೋಡು ಆಗ್ಲೇ ಆತ ಪ್ರೀತಿಡು ಮೆಸೇಜ್ ಮಲ್ತು ವಿಶ್ ಮಲ್ಪನಾಗ ನಮ್ಮ ಒಂಚೂರು ರಿಪ್ಲೈ ಕೊಡ್ದಿರ ಸರಿ ಹಾಪುಜೆ ಇತ್ತೆ ಆಗ್ಲೇ ಏರ್ ಪೂರ ಮೆಸೇಜ್ ಮಲ್ತಾರೆ ಆಗ್ಲೇ ಪೂರ ತೂದು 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 ನಾಡ್ದು ಏರ್ನೆಲ್ಲ ಬಾಕಿ ಅವನ್ ಲೆಕ್ಕ ರಿಪ್ಲೈ ಕೊರೋಡು ಬೊಕ್ಕ ಪಿದಾಡೋಡು ಓಕೆ ನಾನು ನಮ್ಮ ಬೊಕ್ಕ ತೆಗೋಗ ಓಕೆ ನಮ್ಮತ್ತೆ ಫೈನಲಿ ಪಿದಾಡ್ದು ರೆಡಿ ಆತ ಮುಲ್ತೋಳಿ ಅಚ್ಚಿಲ ಶ್ರೇಯಿಲ ಏಯ್ ದಾದ ಪೆಟ್ಟು ನಿಕ್ಲ ಪಿದಾಡ್ದು ಕೂಡ ಪೆಟ್ಟು ಮಲ್ತದಲ್ಲಿ ತಗಮೆ ತೋಜಲ್ಲ ಡ್ರೆಸ್ ತೋಜಲ್ಲ ತೂಕ ಬಗ ತಲೆ ಶ್ರೇಯಿನ ಈಗ ಫುಲ್ ದೈಪಲ್ಲ ಫುಲ್ ಔಟ್ಫಿಟ್ ನೀನ ವಾ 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 ಹೀರೋ ತೂಕ ಓಡಿಸಿ ಅಚ್ಚಿದೆ ಶೂಸ್ ಬಾರ್ದು ಇಷ್ಟ ನಾರ್ಮಲ್ ಚಪ್ಪಲ್ ಪಾಡ್ಮೆ ಬುಕ್ಕಲಿಕ್ಕೆ ಕೂಡ ಸೆಕೆ ಕೆಂಚು ಹಾಪುನೊಂದು ಒಂಜಿ ಗಲಿಗೆ ಉಂತ್ರ ಉಂಟು ಜೋಕುಲು ಶ್ರೇಯ್ ಹೊರ ಬಲೆ ಮಗ ತಲೆ ನಮ್ಮ ಸೂಪರ್ ಹೀರೋ ಮಾಲೆ ಫಸ್ಟ್ಗೆ ದೇವಸ್ಥಾನಕ್ಕೆ ಹೋದು ಒಂಜಿ ರುದ್ರಾಭಿಷೇಕಲ ಬೊಕ್ಕ ಅಪ್ಪದ ಪೂಜೆ ಶ್ರೇಯಿಗೂ ದೇವಸ್ಥಾನ ಪೋಯೊಟ್ಟಿಗೆ ಫಸ್ಟ್ಗೆ ಇನ್ನು ಪ್ರಸಾದ ಇಜ್ಜ ಅಂದ ಟೈಪಂಡ ಅದೆಲ್ಲ ತಿಂದ್ರೆ ಕೊಡಲ್ಪ ಈಗ ಅಪ್ಪದ ಪೂಜೆಲ್ಲ ಬೊಕ್ಕ ರುದ್ರಾಭಿಷೇಕ ಮಲ್ಪದು ಕಲ್ತು ಸೀದ ಬೊಕ್ಕ ಮೆಗ್ದಿನೆಲ್ಲ ಹೋಪುನ ಬಾಲ್ಯದ ಬರ್ತ್ಡೇ ಸೆಲೆಬ್ರೇಷನ್ಗೆ ಸೊ ಅಂದು ಯಾನು ಮುರಣಿ ರಿಡಕ್ಷನ್ ಬೈದಿತ್ತನತ ಅಪ್ಪಾಗ ಪರ್ಚೇಸ್ ಮಾಡ್ತೇನೆ ಯಾನು ಶ್ರೇಯುನ ಬರ್ತ್ಡೇಗೆ ಅಂದೆ ಓಕೆ ಇಟ್ಟಂಕ್ಲ ಫಸ್ಟಿಗೆ ಪಿದಾರ್ದ ಪೋದು ಬತ್ತದ ಬೊಕ್ಕ ಬೈಯಾಗ ಸೆಲೆಬ್ರೇಷನ್ ದೊಟ್ಟಿಗೂ ನಿಕ್ಲೊಟ್ಟಿಗೆ ತಿಕ್ವೆ ಎಂಕ್ಲೆತೆ ಫಸ್ಟ್ ಪೋಂದುಲ್ಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೂ ಮಹಾಲಿಂಗೇಶ್ವರ ದೇವರಡ ಭಕ್ತಿಡ್ ಕೈ ಮುಗಿದು ಪ್ರಾರ್ಥನೆ ಮಂತೊಂದು ಒಂಜಿ ಅಪ್ಪ ಕಜ್ಜಾಯಲ ರುದ್ರಾಭಿಷೇಕ ಸೇವೆಲ ಮಲ್ಪಾದು ಅಲ್ತು ಮೆಗ್ದಿನ ಬಾಲದ ಬರ್ತ್ಡೇಗೆ ಪೋಂದುಲ್ಲತೆ ಸೊ ಬಾಲೆಗೆ ಒಂಜಿ ಡ್ರೆಸ್ ಪರ್ಚೇಸ್ ಮಲ್ಪೆರ ಡ್ರೆಸ್ ಶಾಪಿಗೆ ಬೈದ ಸೊ ಮಲ್ಪ ಹೆಂಗೆ ಈ ಡ್ರೆಸ್ ಮಸ್ತ್ ಇಷ್ಟ ಅಂಡ್ ಅಂಚ ಅವೇನೆ ಏನು ಗಿಫ್ಟ್ ಪ್ಯಾಕ್ ಮಲ್ತೊಂದು ಅಲ್ತು ಸೀದಾ ಮೆಗ್ದಿನ ಇಲ್ಲಾಗ ಪೋನಾಗ 2 ಗಂಟೆ ಆಯ್ತಂಡು ಸೊ ಮಾತ ಕೇಕ್ ಕಟ್ಟಿಂಗ್ ಪೂರ ಅದು ವನಸ್ ಮಲ್ತೋ ಇತ್ತೀರು ಸೊ ಎಂಕ್ಲ ಗಟ್ಟೆಡೆ ವನಸ್ ಮಲ್ತದು ಸೀದಾ ಇಲ್ಲಾಗ ಬತ್ತ ಓಕೆ ತೆಂಗ್ಲ ಫೈನಲಿ ಇಲ್ಲ ಕೆತ್ತಿಯ ಬರ್ತ್ಡೇ ಪಾರ್ಟಿಗೆ ಹೋದು ಅಲ್ಪ ಗಮ್ಮತ್ ಪುರ ಅದು ಕೂಡ ಅಲ್ತು ಪೇಟೆ ಬರ್ತದ ಕೇಕ್ ತಂದು ಕೆಲವು ಪುರ ಐಟಮ್ ಅವಡಿತ್ತು ನಾವು ಪೂರ ಪರ್ಚೇಸ್ ಮಾಡ್ತದ ಇಲ್ಲಣಗೆ ಎತ್ತಿನಾಗ 5:30 ಗಂಟೆ ಅಂಡ್ ಬರ್ತದ ಈತ ಡೆಕೋರೇಷನ್ ಅಂಡ್ ಎಂಕ್ಲ ಒಂದು ಅಚ್ಚಿನ ಬರ್ತ್ಡೇ ಒಲಿದಿತ್ತನತ ಅವೇನು ಅಂಚನ ದೀದಿತ್ತು ಎಂಕ್ಲ ಸೊ ಒಂಜಿ ಇದು ಪಾಡ್ದು ಬೊಕ ಹ್ಯಾಪಿ ಬರ್ತ್ಡೇ ಒಂಜಿ ಪಾಡ್ದ ಅಂಡ್ ಇದು ಸಿಂಪಲ್ ಆತು ಈ ನಮ್ಮನೆ ಡೆಕೋರೇಷನ್ ಮಲ್ತದೆ ಎಂಕ್ಲ ಬೊಕ ಬೆಲೂನ್ಸ್ ಪೂರ ಪತ ಬೈದ ಆಂಡ ಅವೇನು ನನ ಒಡ್ತದು ಅವೇನು ಅಂಟದನ ಸೊ ಲೇಟ್ ಆಪನ್ ಪಂಡದು ಅಂಚೆನದು ಇರ್ದ ಒಂತೆ ಯೆಲ್ಲೋ ಕಲರ್ಲ ಬೊಕ ಬ್ಲ್ಯಾಕ್ ಕಲರ್ಲ ಪತ ಬೈದಿತ್ತೆ ಎಂಕ್ಲ ನನ್ನತ್ತೆ ರಪ್ಪ ಒಂಚೂರು ಅಡಿಗೆದ ಪೂರ ರೆಡಿ ಮಲ್ತದು ಬೊಕ ಎಂಚ ಕತ್ತೆ ಹಾಕೊಡೋದಿಜ್ಜಿ ಸೊ ಬೊಕ ಸೆಲೆಬ್ರೇಷನ್ ಮಲ್ಪುಕ ಸೊ ಅಂಚ ಬನ್ನಾಗ ಎಂಕ್ಲೆಗೆ ಒಂಜನ ಕಾತುಕೊಳ್ದು ಒಂಜಿ ಗಿಫ್ಟ್ ಕೊಡ್ತೀರು ತಲೆ ರಾಧಾಸ್ತ ಪ್ಯಾಕ್ ಬಂದಾಗ ಡ್ರೆಸ್ಸಿಂದ ಗೊತ್ತಾಗ್ಬಿಡು ಎಂಕ್ಲ ಪುತ್ತೂರಿಗೂ ಎತ್ತು ಒಟ್ಟಿಗೂ ಕಾತುಕೊಳ್ಳೋದು ಎಂಕ್ಲೆಗೆ ನನ್ನ ಗಿಫ್ಟನ್ನು ಕೊಡ್ದು ಪೋಯರು ಮಸ್ತ್ ಖುಷಿ ಆಂಡ್ ಒಂದು ಶ್ರೇಯಿನಲ ಅಚ್ಚನಲ ಫ್ರೆಂಡ್ಸ್ ಕೊರು ನಾವು ನೆಟ್ಟು ಪುದರುಂಡು ಪನ್ಪೆಯನ್ ತಲೆ ಫ್ರಮ್ ಆರ್ಯನ್ ಅಲ್ಯ ಅಚ್ಚುನಲ ಶ್ರೇಯಿನಲ ಫ್ರೆಂಡ್ಸ್ ಮಗಳು ಗಿಫ್ಟ್ ಕೊಡ್ತೀರು ಸೊ ಆರ್ನ ಅಮ್ಮ ಅಕ್ಕಲ ಅಮ್ಮ ಒಲ ಇರುತ್ತಾ ಆಶಾ ಪಂಡ್ ಆರ್ ಎನ್ನ ಫ್ರೆಂಡ್ ಎಂಕ್ಲ ಬರ್ತ್ಡೇ ಪಾರ್ಟಿ ಪೂರ ಮುಗಿತದ ಬಿದಾಡ್ನಾಗ ಅವತ್ತು ಫೋನ್ ಬರ್ತನೆ ಎಂಕ್ ಒಲ್ಪಲ್ಲ ಸುಮ್ಮ ಎನಕ್ಲು ಅಂದ್ ಪುತ್ತೂರು ಬಂದಾಗ ಎಂಕ್ಲ ಇಂಚ ತಿಕ್ಕೋಳಿ ಅವರ ಅಂದ್ ಯಾನ್ ಜಸ್ಟ್ ಬಾಲೆಗೆ ವಿಶ್ ಮಲ್ಪೆರ ಆದಿಪ್ಪು ಪಂಡದು ಪಂಡ ಅಲ್ಲಿ ಜೋಕ್ಲು ಮುಕ್ಕಳು ಅವ್ರ ಫ್ರೆಂಡ್ಸ್ ಆತ ವಿಶ್ ಮಲ್ಪೆರ ಆದಿಪ್ಪು ಪಂಡದು ಎಂತು ಎಂಕ್ ಬೇಕರಿ ಬರ್ರೈತನತ ಕೇಕ್ಗೆ ಅಂಚ ಅವಲ ಏನು ಮೀಟಾಯ ಸೊ ಅಲ್ಪ ಸರನಾದ ವಿಶ್ ಮಲ್ಪಿ ಒಟ್ಟಿಗೆ ಇಂದನ್ ಕೊರಿಯರು ಶ್ರೇಯಿನ ಮೋರ್ಡು ಅಂಜ ತೆಲಿಕೆ ಒಂಜಿ ಖುಷಿ ತೂಡಿತ್ತನು ಮಸ್ತ್ ಖುಷಿ ಆಂಡ್ ಪಾಪ ಆಯೆ ಏನ ಪಂಡ ಇತ್ತ ಜೋಕ್ಲೆಗೆ ಬರ್ತ್ಡೇ ಪಂಡ ಹೊಟ್ಟೆ ಒಂಜಿ ಗಿಫ್ಟ್ ಕೊರ್ಪೇರು ಪಂಡದು ಇದು ಮಲ್ಲ ಗಿಫ್ಟ್ ಪೊರ್ಚಿತ್ತಂಡು ಆಂಡ ಅಕ್ಲೊಂಜಿ ಪ್ರೀತಿ ಇರ್ಗೋರ್ನಾಗ ಪೊರ್ಚಿ ಪಂಡ ಸರಿ ಆಯ್ತು ತೊಂಡೆ ಎಂಕ್ಲ ಇಂದು ಪೂರ ನಮ್ಮ ಇತ್ತದ ಮಲ್ಪುನತ್ತು ಬೋರ್ಡ್ ಮಲ್ಪುನತ್ತು ಬೊಕ್ಕ ಒಂಜಿ ತೋಜಿಪವನ ತೋರಿಕೆ ಒಳದ ಮಲ್ಪುನತ್ತು ನಮ್ಮ ಜೋಕ್ಲೆಗೆ ಒಂಜಿ ಆ ಖುಷಿ ಬರ್ಪುಂತುಲೆ ಆ ಮೋನೆಡು ಒಂಜಿ ಖುಷಿ ತೀರ ಪಡೋದು ಮಾತ್ರ ಇಜ್ಜಿ ಪಂಡ ಈತ ಇಂದು ಪೂರ ಮಲ್ತೊಂದು ಬೊಕ್ಕ ಗಮ್ಮತ್ ಮಲ್ತೊಂದು ಬೊಕ್ಕ ಕೂಡ ಕೇಕ್ ಅವು ಒಂದು ಪೂರ ಪತ್ತ ಕಟ್ ಮಲ್ತದ ಈತ ಖರ್ಚು ಮಲ್ಪುಣೆಗ ಎನ್ನ ಪ್ರಕಾರ ಇಂಚ ಬಂದು ಇನ್ನು ಪೂರ ಇಂಚ ಇತ್ತ ನಮ್ಮ ಆಶ್ರಮಗು ಅದನ್ನ ಪಾಪದಕ್ಲೆ ಪೂರ ಕೊರೋಳಿ ಅಕ್ಲೆಗೆ ಖುಷಿ ಹಾಕೋಣ ನಮ್ಮ ಬರ್ತಡೇ ದಾನಿ ಅಕ್ಲೆ ಕೊರ್ನಾಕ ನಮಕ್ ಅಕ್ಲೆ ಒಂದು ಬ್ಲೆಸ್ ಮಲ್ಪಿರು ನಮಕೊಂಜಿ ಪುಣ್ಯ ತಿಕ್ಕೊಂಡು ಒಂದು ಪೂರ ಎನ್ನ ಯೋಚನೆ ಎನ್ನ ಥಿಂಕಿಂಗ್ಸ್ ಇಂಚ
ಆಂಡ ನಮ್ಮ ಬರ್ತಡೆಗೆ ಓಕೆ ಅಂಡ ಜೋಕುಲ ಬರ್ತಡೆಗೆ ಆ ಒಂಜಿ ಖುಷಿನ ಹಾಕ್ಲೆ ಕೊರೋಡು ಅಗಲ ಖುಷಿದುದು ನಮ್ಮಲ್ಲ ಖುಷಿ ಪಡೋ ಅಂತ ಎನ್ನ ಆಸೆ. ಸೊ ಬಲೆ ನನ್ನೆತ್ತೆ ಇನ್ನೊಂಜಿ ಫಿನಿಶ್ ಆಂಡ್ ಯಾವು ರಪ್ಪ ಐತೆ ಯಾನು ಎನ್ನ ಅಟಿಲ್ದ ಬೆಲೆದಾದ ಅವನು ಪೂರ ಫಿನಿಶ್ ಮಾಡ್ತದ ಬಕ್ಕ ಜೋಕ್ಲೆ ಎಲ್ಲ ಎತ್ತದ ನೆಕ್ಸ್ಟ್ ಸೆಲೆಬ್ರೇಷನ್. ಓಕೆ ರೆಡಿ ಆಯ್ತಾ? ಓಕೆ ಇತ್ತೆ ಕೇಕ್ ಕಟ್ಟಿಂಗ್ ಪೂರ ಐಬೊಕ್ಕ ಗಿಫ್ಟ್ ದಾದ ಕೊಡ್ದಿತ್ತೆ ಎಂಕ್ಲ ಓರ್ ಅನ್ಬಾಕ್ಸ್ ಮಲ್ತದು ಶ್ರೇಯುಗಂತೂ ತೂದು ಮಸ್ತ್ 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 ಖುಷಿ ಆಂಡ್ ಸೊ ಇತ್ತೆ ಏನು ಜೋಕ್ಲೆ ಮಾತ್ರೆಗ್ಲ ವನಸ್ ಬಲಸದು ಕೊರೊಂದುಲ್ಲೆ ಜೋಕ್ಲು ಮಾತೆರ್ಲ ಖುಷಿಯಾದ ವನಸ್ ಮಲ್ತದು ಪಾಯಸ ಬರ್ದು ಖುಷಿಟ್ಟು ಇತ್ತೆ ಇಲ್ಲಾಗ ಪಿದಾಡ್ವೇರ್ ನೆಕ್ಸ್ಟ್ ನಾನು ಸೊ ಅಂಚನೆ ಇನಿತ್ತ ವ್ಲಾಗ್ ನಿಡಗಿನ ಎಂಡ್ ಮಲ್ತೊಂದುಲ್ಲೆ ಇನಿತ್ತ ಎಂಕ್ಲ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಅಂಚನೆ ನನ್ನ ತಿಂಚಿನ ಎಡೆಡ್ಡೆ ವ್ಲಾಗ್ ಬೊಡದು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ತಿಕ್ಕ ಕೊಡೊಂಜಿ ವಿಡಿಯೋ ದೊಟ್ಟೋಗು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.